ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಸ್ಯಾಟರ್ಡೆ. ಇನಿ ಜೋಕ್ಲೆ ಮಾತ ಪ್ರೋಗ್ರಾಮ್ ಉಂಡು, ಡ್ಯಾನ್ಸ್ ಉಂಡು ಆದಿಶಕ್ತಿಡ್. ಐತಾರ ಅವ್ಲು ಬ್ರಹ್ಮ ಕಲಶೋತ್ಸವ. ಉಂದೊಂಜಿ ದೈತುಲು ಯಾನಿಕ್ಲೆ ಪಂದಿತ್ತೆ ನೆತ್ತನೆ ನನೊಂಜಿ ಕಲರ್ದ ಪಿಂಕ್ ಎಲ್ಲೋ ಬರ್ಪುಂಡು ನೆಟ್ಟ್ ಫ್ಲವರ್ ಅವು ಸೈತಿತ್ತ್ಂಡ್ ಪಂಡೆ ಕೊರ್ನಗ ಅವು ಐತ ರೂಟ್ ಕಟ್ ಆದಿತ್ತ್ಂಡ್ ಆಂಡಲ ಯಾನ್ ದಕ್ಕುನ ಬೊರ್ಚಿಂದ್ ನಡ್ದಿತ್ತೆ. ದೇವೆರ್ ದಯೆಟ್ ಅವು ಜೀವ ಬತ್ತುದು ನೆಟ್ ಒಂಜಿ ಫ್ಲವರ್ಲ ಆತುಂಡು ಕೋಡೆ. ಅಂಚನೆ ಕೋಡೆ ಶುಕ್ರಾರ ಮಸ್ತ್ ಅಬ್ಬೊಲಿಗೆ ಇತ್ತ್ಂಡ್ ಪೂರ ಕೊಯ್ದು ಕಟ್ಯೆ. ಅವು ಎಂಚಿನ ಗೊತ್ತುಂಡೆ ಶೆಕೆತ ಟೈಮ್ ನನ ಅಬ್ಬೊಲಿಗೆ ಜಾಸ್ತಿ ಆಪಿನಿ ದೊಂಬುಗು. ವರ್ಷನ ಜ್ವರ ಕಮ್ಮಿ ಆತುಂಡು, ವಾಮಿಟಿಂಗ್ ಮನ್ಪುನ ಪೂರ ಕಮ್ಮಿ ಆತುಂಡು. ಮಾತ ಕಮ್ಮಿ ಬೊಕ ವೀಸಿಂಗ್ ಸುರು ಆತುಂಡು ಇತ್ತೆ. ಅಂಚ ಮುರಣಿ ಮಂಗಳವಾರದಾನಿ ಸ್ಕೂಲ್ ಡ್ದು ರಿಟರ್ನ್ ಬೈದಿನ ಆಣ್. ನನಲ ಸ್ಯಾಟರ್ಡೆ ಆಂಡಲ ಪೋತುಜಿ ಸ್ಕೂಲುಗು. ಕಾಸ್ಟ್ಯೂಮ್ ಕನರೆ ಪಿದಾಡ್ನ್ಯ ಕಾಸ್ಟ್ಯೂಮ್ ಪಾಡ್ನ ಜನ ಹುಷಾರಾದ ಸ್ಟ್ರಾಂಗ್ ಆದ್ ಅಥವಾ ಅಲ್ಲ ಸ್ಟ್ರಾಂಗ್. ಡಾನ್ಸ್ ಕ್ಲಾಸ್ ಇಂಚನೆ ಮಾತೆಲ್ಲ ಗೊಬ್ಬರ ಲೆಪ್ಪೆ ಪ್ರೀತಮ್ ನಕುಲ್ ಪ್ರಕುಲ್ ಅಂದರ ಒಂಜಿ ಸೈಡ್ ಇಂಬೆ ಪ್ರೀತಮ್ ನಕಲ್ಲ ಸೈಡ್ ಎಲ್ಲ ಕೊಮ್ಮರ್ಪಿನ್ ಪ್ರೀತಮ್ ನಕುಲ್ ಈ ಬೇಕೆ ವರ್ಷ ಒಲ್ಲ ಅಡೆ ಬರ್ಪುನ್ ಇಂಬೆ ಅಲ್ಪ ಅರ್ಲಕ್ಕ ಅಡೆ ಪೋಪಿನ್ ಇದಾದರ ಇಂಚನೆ ಇಂಚನೆ ಇಂಚನೆ. ಮೊಬೈಲ್ ವರ್ಷ ವರ್ಷ ವರ್ಷನ ಜ್ವರ ಕಮ್ಮಿ ಉಂಡು, ವಾಮಿಟಿಂಗ್ ಕಡಿಮೆ ಉಂಡು. ಇತ್ತೆ ಚೂರು ವೀಸಿಂಗ್ ಶುರುವಾಂಡ್. ಒಂಜಿ ಶುರುವಾಂಡ ಒಂಜೊಂಜಿ ಲಿಂಕ್ ಆವೊಂದು ಪೋಪುಂಡು ಅತ್ತ ವರ್ಷ. ಆಯ್ಗ್ ದಾಲ ಮೂಡಿಜ್ಜಿನಿ ಪ್ರೋಗ್ರಾಮ್ ದ ಡ್ಯಾನ್ಸ್ ದ. ಇತ್ತೆ ನೆಬ್ಬುದಿದಾಯಿನಿ ಸ್ಕೂಲುಗಿನಿ ನಾಲ್ನೇ ದಿನ ರಜೆ. ಮುರಣಿ ಸ್ಕೂಲ್ ಉರ್ದು ಬತ್ತಿನ ಸ್ಕೂಲ್ ಪೋತುಜಿ ಅತ. ವೀಸಿಂಗ್ ಬರೋದುಂಡ ಒಂತೆ. ಪೋಯ ಈಗ ದಾಲ ಮೂಡಿಜ್ಜಿ, ಪಾತೆರೆಲ್ಲ ಮೂಡಿಜ್ಜಿ, ದಾಲ ಮೂಡಿಜ್ಜಿ. ಸೀತಾಫಲ ಪರ್ನದನಿಗೆ ಮಾಮಿ ಲೆತ್ತೊಂದುಲ್ಲೇರ್ ಮಿತ್ತು, ಅವು ಒಯ್ತು ಪತ್ತು ಕೊಯ್ಯೋಡು. ವರ್ಷಕ್ಕೂ ಹುಷಾರಿಜ್ಜಂದಿನ ಅಪ್ಪಗನೆ ಪರ್ನುಂಡು. ಇತ್ತೆ ತಿನಿಯಾರ್ಲ ಗೊತ್ತು ಜಾಯಗ್. ಭಾರಿ ಇಷ್ಟ ಸೀತಾಫಲ ಪಂಡ. ವೀಸಿಂಗ್ ಇಪ್ಪುನ ತಿನ್ಯರೆ ಬಲ್ಲಿ ಅವು ಮಾತ. ಓ ಸೀತಾಫಲ ಕೊಯ್ದು ಬರ್ಪೆ. ದೊಂಬುಂಡು ಬಾಲೆ ಮಸ್ತ್ ಬಲ. ದೊಂಬುಡು ಕಣ್ಣು ಬುಡಿಯಾರ್ನೆ ಅಜ್ಜಿ. ಆಯ್ ಕೊಯ್ಪಿಗೆ ಆಯ್ಗಾವ ವಾಗಿಲ್ ಅವೂಲಿತ್ತಿನ ಆಪುಜಿ ಅವ ಅಂಚಿಡ್ದು ಬರ್ಪಾಡತ್ತೆ ಆಪುಜಿ ಎಂಕ್ ಲೆಕ್ಕುಜಿ. ವರ್ಷ ಧೂಳುಂಡು ಆಪುಜಿ ಅತನಿಕ್ ಎಕ್ಕುಜಿ. ಬೈ ತುಂಬೆ ಉಂದು ಎಲ್ಲೆಗ್ ಲಾಯ್ಕ್ ಪರ್ಂದು ಇನ್ನೊಂದು ಚೂರು ಕಾಯಿ ಉಂಡು. ಎಲ್ಲೆ ತೂಕ ದಾದ ಆಪುಂಡು ಪಂದ್. ಇನಿ ಮಧ್ಯಾಹ್ನ ನುಂಗೆಲ್ ಮೀನ್ದ ಚಟ್ನಿ ಕಡೆಕ ಪಂದ್ ಒಂಜಿ ಐನಾಜ್ ಮುಂಚಿ ದೆತ್ತೊಂದೆ. ಒಂಜಿ ಮೂಜಿ ಅರಿ ಬೆಳ್ಳುಳ್ಳಿ, ಒಂಚೂರು ಜೀರಿಗೆ, ಅಂಚನೆ ತಾರಾಯಿ. ಮುಂಚಿನ ಚೂರು ದೊಂಬುಡು ದೀಯೆ ರಸೆ ಆದಿತ್ತುಂಡು. ಅಂಚನೆ ಚೂರು ಪುಳಿ ನೆನಪಿಜ್ಜಿ ಎಕಡೆ ವೀಡಿಯೋ ಮನ್ಪುನಗ. ಬೊಕ್ಕ ಒಂಜಿ ಸುತ್ತು ಕಡೆದಾದ ನೆನ್ಪಾಂಡು ಪುಳಿಲ ಮಂಜಲ್ಲ ಪಾಡ್ದಜಿ ಪಂದ್. ಅವೆನ್ ಇತ್ತೆ ಆ್ಯಡ್ ಮಂತೊಂದುಲ್ಲೆ. ಕಾಸ್ಟ್ಯೂಮ್ ಉಂಡು ನಿಕಲ್ನ ಬೊಕ್ಕ ಪೋರೆಜ್ಜ ಇದ್ದಾನೆ ನಡತೊಂದು. ಹೌದದೇ. ನುಂಗೆಲ್ ಮೀನು ಲಾಯ್ಕ್ ತೆಗ್ದು ಚೂರು ಎಣ್ಣೆಡ್ ಫ್ರೈ ಮಂತೆ. ನಂಗ್ ಉಂದು ಅರೆ ಪಜ್ಜಿ ನಂಗ್ ಪನ್ಪೆರತೆ ಅಂಚ ಪಂಡ ಡ್ರೈ ಇಪ್ಪುಜಿ ಉಂದು, ಒಂಚೂರು ಅರೆ ಪಜ್ಜಿ ಲೆಕ್ಕ ಇಪ್ಪುಂಡು. ಅವೆನ್ ದೆಕ್ಕ್ದ್ ಲಾಯ್ಕ್ಡ್ ಕಾಯಾವೊಡು. ಟೇಸ್ಟ್ ಮಾತ್ರ ಲಾಯ್ಕ್ ಇಪ್ಪುಂಡು ಇಂಚಿನ ನಂಗ್ದ. ಮಲ್ಲ ಮಲ್ಲ ನಂಗ್, ಎಲ್ಯ ನಂಗ್ ಅತ್ತುಂದು. ನಂಗ್ ಚೂರು ಚೌಲಿ ಆಯಿ ಬೊಕ್ಕ ಕಟ್ ಮಂತೆ, ಕತ್ತೆರಿಡೆ ಕಟ್ ಮಂತೆ. ದಾಯೆ ಪಂಡ ಮಲ್ಲ ನಂಗ್ ಕೈಕ್ ಮುಳ್ಳು ಕಂತುನ ಚಾನ್ಸ್ ಇಪ್ಪುಂಡು. ಚಟ್ನಿನ್ ಕಡೆದೊಂಜಿ ಬಾಜನಗ್ ದೆತ್ತೊಂದೆ. ಅಂಚನೆ ನಮ್ಮ ನುಂಗೆಲ್ ಮೀನು ಚಟ್ನಿ ಮನ್ಪುನಗ ಏಪಲ ನೀರುಳ್ಳಿ ಪಾಡೊಡು, ಅವು ಒಂಜಿ ಎಕ್ಸ್ಟ್ರಾ ಟೇಸ್ಟ್ ಕೊರ್ಪುಂಡು ಚಟ್ನಿಗ್. ಬೊಕ್ಕ ನುಂಗೆಲ್ ಮೀನ್ದ ಚಟ್ನಿ ಪೂರ ಮಧ್ಯಾಹ್ನಗೆ ಲಾಯ್ಕ್. ರಾತ್ರೆಡ್ ಪೂರ ನುಂಗೆಲ್ ಮೀನ್ದ ಚಟ್ನಿ ಆತ್ ಎಡ್ಡೆ ಆಪುಜಿ, ಒಂಥರ ನಂಕ್ ತೇಗ್ ಬರ್ಪುಂಡು ಅತೆ ಆಡಿಗೆ ಅವ್ವೇ ಬರ್ಪುಂಡು. ಐಕೋಸ್ಕರ ನುಂಗೆಲ್ ಮೀನ್ದ ಚಟ್ನಿ ಪೂರ ಮಧ್ಯಾಹ್ನಗೆ ಮನ್ಪುಲೆ. ಅವತ್ತಂದೆ ಬೆಚ್ಚ ಬೆಚ್ಚ ಗಂಜಿಗ್ ನುಂಗೆಲ್ ಮೀನ್ದ ಚಟ್ನಿ ಎಡ್ಡೆ ಕಾಂಬಿನೇಷನ್. ಅಂಚನೆ ಎನ್ನ ಹಸ್ಬೆಂಡ್ಗ್ ತೆತ್ತಿ ಮನ್ಪೊಡಿಗೆ ಪಿರ ತೆತ್ತಿ ಬತ್ತಾತ್ತೆರ್. ಅಂಚನೆ ತೆತ್ತಿದ ಎಗ್ ಮಸಾಲ ಮನ್ಪುವೆ ಒನಸದ ಪೊರ್ತಾಂಡ್. ಅಂಚ ಬೇಯ್ಪಾದ್ ಎಗ್ ಮಸಾಲ ಮನ್ಪುಜಿ, ಪುಡತ್ ಪಾಡ್ದ್ ಎಗ್ ಮಸಾಲ ಮನ್ಪುವೆ. ಎಗ್ ಮಸಾಲಗ್ ಎಣ್ಣೆಗ್ ನೀರುಳ್ಳಿ ಪಾಡ್ದೆ, ಅಂಚನೆ ಒಂಜಿ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ್, ಟೊಮೆಟೊ ಪಾಡ್ದ್ ಚೂರು ಉಪ್ಪು ಪಾಡ್ದ್ ಬೇಯ್ಯರೆ ಬುಡ್ತೆ. ಟೊಮೆಟೊ ಬೇಯ್ತಿ ಬೊಕ್ಕ ಎಗ್ ಮಸಾಲದ ಪೌಡರ್ ಪಾಡಿಯೆ. ಐತ ಐಕ್ ಒಂಚೂರು ನೀರು ಪಾಡ್ದ್ ಐನ್ ಕೊದಿಪಾದ್ ಐಕ್ ತೆತ್ತಿ ಪುಡತ್ ಪಾಡಿಯೆ. ಗ್ಯಾಸ್ ಸ್ಲೋ ದೀಯೆ. ತೆತ್ತಿ ತೂಲ ಇಡೀ ಇಡೀ ಉಂಡು, ಪೊಡಿ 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 ಮನ್ಪರೆಲ್ಲ ಎಡ್ಡೆ ಆಪುಜಿ ತಿನಿಯರೆ. ಅಂಚನೆ ಮನ್ಪೊಡು, ಲಾಯ್ಕ್ ಆಪುಂಡು. ನುಂಗೆಲ್ ಮೀನ್ದ ಚಟ್ನಿಲ ಎಗ್ ಮಸಾಲಲ. ಜೋಕುಲು ವನಸ್ ಮಂತುದು ಡ್ಯಾನ್ಸ್ ಕ್ಲಾಸ್ ಪೋಯೆರ್. ಇನಿ ವರ್ಷಗ್ 2.5 ಗಂಟೆಗ್ ಡ್ಯಾನ್ಸ್ ಕ್ಲಾಸ್ ಇಪ್ಪೊಡು. ಅಕ್ಲೆಗ್ ರಿಹರ್ಸಲ್ ಮನ್ಪರೆ ಉಂಡು, ಬೊಕ ಕಾಸ್ಟ್ಯೂಮ್ ಪಾಡ್ದ್ ಬೊಕ ಪೊಂಜೋಕ್ಲೆ ಮಾತ ಮೇಕಪ್ ಇಪ್ಪುಂಡತೆ, ಅಂಚ ಬೇಗ ಬರ್ರೆ ಪಂತೆರ್. ಮೊಕುಲು 2.5 ವರ್ಷ ವನಸ್ ಆದ್ ಪಿರ ಒರ ನೆಬ್ಬು ದೀದ್ ಮೀದ್ ಡ್ರೆಸ್ ಪಾಡ್ದ್ ಬನ್ನಗ 3 ಗಂಟೆನೆ ಆತುಂಡು. ಮಲ್ಲೆ ಇಜ್ಜಿ ಪಂದ್ ಮಧ್ಯಾಹ್ನ ದೊಂಬುಲ ಮೂಜಿ ಕರಿದುಂಡು ಬನ್ನಗ. ಮೋಲು ಡ್ಯಾನ್ಸ್ ಕ್ಲಾಸ್ ರ್ದ್ ಬನ್ನಗ ಕಾಸ್ಟ್ಯೂಮ್ ಪತೊಂಬತ್ತಲ್ ಮೊಕುಲೆನ. ನೆಟೆ ನಾಲ್ ಜನ ಪೊಂಜೋಕುಲು ಡ್ಯಾನ್ಸ್ ಮನ್ಪುವೆರ್. ಅಂಚ ಅಕ್ಲೆನ ಕಾಸ್ಟ್ಯೂಮ್ ಮೋಲು ಪತೊಂಬತ್ತಲ್ ಮೊಕುಲೆನ. ಅಂಚ ಇತ್ತೆ ಚೆಕ್ ಮಂತೊಂದುಲ್ಲಲ್. ರಡ್ಡ್ ಡ್ಯಾನ್ಸ್ ಉಂಡು ಮೊಕ್ಲೆಗ್, ಒಂಜಿ ಸಾರಿ ಪಾಡ್ದ್ ಕಚ್ಚೆ ಪಾಡ್ದ್, ಒಂಜಿ ಅವು ಇತ್ತೆ ಪಿಂಕ್ ದ ತೋಜ್ಪೆಲತೆ ಅವು. ನೆಕ್ ಗ್ರೀನ್ ಬ್ಲೌಸ್ ಶೋಕ್ ತೋಜುನದ ನಿಂಡ ಉಂಡಾತ ಗ್ರೀನ್ ಮೆರೂನುಗು ಗ್ರೀನ್ ಉಂಡತ ಅವೇ ಪಾಡು. ಮೆರೂನುಗು ಗ್ರೀನ್ ಎಡೆ ತೋಜ್ ಅಂಡ ನಿನ್ನ ಹ್ಯಾಂಡ್ ಡಾರ್ಕ್ ಡಾರ್ಕ್ ಆಪುನ ಎಡೆ ತೋಜ್. ಬೊಕ ವೈಟ್ ಎಡ್ಡೆ ತೋಜ್ಜಿ. ವೈಟ್ ಅತ್ ಗ್ರೀನ್. ಈ ಕಡೆ ವೈಟ್ ಪಂಡ ಎಡ್ಡೆ ತೋಜ್ಜಿ. ಅಂದ್ ವೈಟ್ ಎಡೆ ತೋಜ್. ಮೋಲೊರ್ತಿ ಕಾಸ್ಟ್ಯೂಮ್ ಪಾಡ್ದ್ ಚೆಕ್ ಮಂತೊಂದುಲ್ಲಲ್. ಕುಡ ಅಂಚಿ ತುಪ್ಪಲ ಅಲ್ಲ ಪ್ಯಾಂಟ್ ಚೇಂಜ್ ಉಂಡು ಐಕ್ಗೆ. ಐಕ್ ವೈಟ್ ಪ್ಯಾಂಟ್ ಸರಿ ಆಪುಂಚಿನು, ಪರ್ಪಲ್ ಪಾಡು. ಪಿರ್ಕಿ ಪಿರ್ಕಿ ಕಟ್ಟುವ ಮೋಲು. ಏ ಸಿಲ್ವರ್ ಪ್ಯಾಂಟ್ ಆಪುಂದೆ, ಇಂದು ಸಿಲ್ವರ್ ಅತ್ತ ಗೋಲ್ಡನ್. ಗೋಲ್ಡನ್ ಹೇಳ್ದ ಆ ಕ್ರೀಮ್ ಕ್ರೀಮ್ ಪ್ಯಾಂಟ್. ನಿಂಡನೆ ಇಜ್ಜ. ಎಂಕುಲು ಪ್ರೋಗ್ರಾಮ್ ಪೂರ ರೆಡಿ ಆಯ. ಮೂಲು ಕಾಸ್ಟ್ಯೂಮ್ ಒಂಜಿ ಪಾಡಿಯಾಲ್, ಬೊಕ್ಕ ಒಂಜಿ ಕಚ್ಚ ಬೊಕ್ಕ ಪಾಡಿಯಾರೆ. ವರ್ಷ ವರ್ಷನಕು ಡ್ಯಾನ್ಸ್ ಕ್ಲಾಸ್ ರೆಡಿ ಆದ ಅಡೆಗೆ ಪೋಪೇರು. ಬಲ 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 ಲೇಟ್ ಆಂಡ್ ಹಾಜರ ಮೂಲೆ ಆಂಡ್ ಬಲ. ಯಾನೆ ಕಟ್ಬೋದನ ಇಡತ್ತಲ್ಲಿಗೆ ಇಡೆ ಇಡೆ ಅಪ್ಪು. ವ್ಯಂಜನ್ ಪದವ್ ವ್ಯಂಜನ್ ಪದವ್ ಅದ. ಹರಿಪ್ರಿಯ ನೆಕ್ ಪಿನ್ ಗಂಟೆ ವರ್ಷನಕುಲು ಬತ್ತು ತಿಪ್ಪೇರ. ಯಾನೆ ಅವೇ ಅತ್ತೆ ಕೋಡತ್ತ ಮದ್ರೆಂಗೆ ಅಲ್ಲ ಅತ್ತೆ ಮದಿಮೆ. ಮೂರು ದೀಕ ಪಂಪಿನ ಅಂದ ಮೂರು ಆರಾಮ ದೆಪ್ಪರ ಗಾಡಿ. ಈತ ದೂರ ಬೊಡ್ಚಿ, ಈತ ದೂರ. ಈ ಊರ್ದಕ್ಲೆಗ್ ಮುರಾನಿ 18 ತಾರೀಕು ದಿಂಚಲ ಗೌಜಿ, 18 22 ತಾರೀಕು ಮುಟ್ಟ. ಒಂದು ಎಂಟ್ರೆನ್ಸ್ ಮಂತುದೆರ್ ದ್ವಾರ, ಲೈಟಿಂಗ್ಸ್ ಮಾತ ತೂನಗ ಒಂಜಿ ಏತ್ ಒಂಜಿ ಜಾತ್ರೆದ ವೈಬ್ ಬರ್ಪುಂಡು. ಅವೆ ಪನೊಂದಿತ್ತೆ ನೆಟೆ ಕೈತಲ್ ಇಲ್ಲದಕ್ಲೆಗ್ ಒಂಜಿ ವಾರದಿಂಚಲ ಗೌಜಿ. ನನ ಬೋರ್ ಆವು ಅಕ್ಲೆಗ್ ಎಲ್ಲ ಬ್ರಹ್ಮ ಕಲಶ ಐತಾರ ಐರ್ದ್ ಬೊಕ್ಕ ದಾಲ ಇಜ್ಜಿ, ಪ್ರೋಗ್ರಾಮ್ ಮಾತ ಕೈದಾಪುಂಡು. ಇತ್ತೆ ಬಯ್ಯನಗ ದಿನೋಲ ಆಟ ಎಂಚಿನ ಆಂಡಲ ಆವೊಂದುಂಡು, ಭಜನೆ ನಿತ್ಯ ಆವೊಂದುಂಡು. ಅಂಚನೆ ಬಯ್ಯನಗ ಬೇತೆ ಬೇತೆ ಕಡೆತಕ್ಲೆನ ಪ್ರೋಗ್ರಾಮ್ ಇಪ್ಪುಂಡು, ಭಕ್ತಿಗೀತೆ ಅಂಚನೆ ಯಕ್ಷಗಾನ ಪೂರ. ಇತ್ತೆಲ ಜನ ಬತ್ತ್ ಕುಲ್ದೆರ್, ನನ ಇತ್ತೆ ಜನ ಬರೆ ಸ್ಟಾರ್ಟ್ ಆಪೆರ್. ಇರೆನ ಜೋಕ್ಲೆನ ಪ್ರೋಗ್ರಾಮ್ ಇಪ್ಪುನು. ದೇವೆರ್ನ ಪ್ರತಿಷ್ಠೆ ಎಲ್ಲ ಗರ್ಭಗುಡಿತ ಮಿತ್ತ್ ತೋಜೊಂದುಂಡು. ಇತ್ತೆ ಎಲ್ಲ್ಯ ಜೋಕ್ಲೆನ ಯಕ್ಷಗಾನ ಆವೊಂದಿತ್ತುಂಡು. ಉಂದುಲ ದೇಹಿ ದೇವಿ ಮಹಾತ್ಮೆನೆ ಕುಡ ಎಲ್ಲಂಜಿ ಉಂಡು. ದೇವಿ ಮಹಾತ್ಮೆ ಎಲ್ಲೆ ಎಲ್ಲಂಜಿ ಅತ್ತೆ ಎಲ್ಲೆ ಬ್ರಹ್ಮಕಲಶ ಆತ್ ಬಯ್ಯಡ್ ದೇವಿ ಮಹಾತ್ಮೆ ಆಟ ಉಂಡು. ಬಯ್ಯಡ್ ಪಲಾರ ಇತ್ತುಂಡು, ಕೆಂಬುಡೆದ ಪೋಡಿ ಅಂಚನೆ ಸೀರಾ ಇತ್ತುಂಡು. ಎತ್ತ ಕಾಶಿ ಹಲ್ವ ಸೀರಾ ಇತ್ತು, ಕೆಂಬುಡೆ ಕರ್ಕುಂಬುಡೆದ ಹಲ್ವ ಮಲ್ಪೆರತೆ ಅವು ಇತ್ತುಂಡು. ಅಂಚನೆ ಎಂಕ್ಲ ಜೋಕ್ಲೆನ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಆಂಡ್. ಫಸ್ಟ್ದ ಗಣಪತಿನ ಡ್ಯಾನ್ಸ್ ಒಯ್ತಲ ಸಾಂಗ್ ಪಾಡ್ಯೆರೆ ಆಪುಜಿ, ಕಾಪಿರೈಟ್ ಬರ್ಪುಂಡು. ಓಲ್ಲ ಪ್ರೋಗ್ರಾಮ್ ದೌಲು ಜೋಕ್ಲೆನ ಒಂಜಿ ಡ್ಯಾನ್ಸ್ ತೂಪಿನ ಖುಷಿಯೇ ಬೇತೆ. ಜೋಕುಲು ಡ್ಯಾನ್ಸ್ ಮನ್ಪುನ ಖುಷಿ ಆಪುಂಡು. ಎಂಕುಲು ಎಲ್ಯ ಉಪ್ಪುನಗ ಟಿವಿ ಇತ್ತೆ ಮಾತ ನಮಕ್ ಟಿವಿಡ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಆವೊಂದೇ ಇಪ್ಪುಂಡು. ತೂದು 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 ಇತ್ತೆ ಆತ್ ಇಂಟ್ರೆಸ್ಟ್ ಇಪ್ಪುಜಿ ನಂಗೆ ಡ್ಯಾನ್ಸ್ದ. ನಮ ಎಲ್ಯ ಉಪ್ಪುನಗ ಸ್ಕೂಲ್ ಡೇ ಪಂಡ ಬಾರಿ ಖುಷಿ. ಒಂಜಿ ನಮ್ಮ ಸ್ಕೂಲ್ದ ಸ್ಕೂಲ್ ಡೇ ಅಂಚನೆ ಕೈತಲ್ಡ್ ಬೇತೆ ಸ್ಕೂಲ್ ಇತ್ತ್ಂಡ ಆ ಸ್ಕೂಲ್ ಡೇಗ್ಲ ನಮ ಪೋಪ ಡ್ಯಾನ್ಸ್ ತೂಯೆರೋಸ್ಕರ. ಪದ್ಯನ್ ಕೇನೆರ್ಲ ಡ್ಯಾನ್ಸ್ ತೂಯೆರ್ಲ ಒಂಜಿ ಅಪಗದ ಖುಷಿಯೇ ಬೇತೆ. ಇತ್ತೆ ನಮ ಡ್ಯಾನ್ಸ್ ತೂದು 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 ಇತ್ತೆ ಡ್ಯಾನ್ಸ್ದ ಆತ್ ಇಂಟ್ರೆಸ್ಟ್ ಇಜ್ಜಿ. ಟಿವಿಡ್ಲ ಬರೊಂದಿಪ್ಪುಂಡು, ಮೊಬೈಲ್ಡ್ಲ ತೂಪ. ಅಂಚ ನಮ್ಮ ಜೋಕ್ಲ ಡ್ಯಾನ್ಸ್ ಆಯಿನೆರ್ದಾತ್ರ ನಮ ಇತ್ತೆ ಕುಲ್ದು ತೂಪ. ಇಜ್ಜಿಂಡ ನಮ ಒಂತೆ ತೂಪ ಲಕ್ಕ್‌ದ್ ಪೋಪ ಅಂಚ ಇತ್ತೆ. ಪಂಡ ಆತ್ ಇಂಟ್ರೆಸ್ಟ್ ಇಜ್ಜಿ. ದುಂಬು ಅಂಚ ಇತ್ತು. 10 ಗಂಟೆ ರಾತ್ರೆಂಡಲ ಸ್ಕೂಲ್ದ ಅಲ್ಪ ಪಂದೊಂದಿತ್ತುಜಿ ದಾಯೆ ಪಂಡ ಡ್ಯಾನ್ಸ್ ತೂಪಿನ ಮರ್ಲ್. ಒಂಜಿ ಡ್ಯಾನ್ಸ್‌ದ ಒಂಜಿ ಖುಷಿಯೇ ಬೇತೆ ಇತ್ತ್ಂಡ್ ಅಪಗ. ಉಂದು ಎನ್ನ ಮಗಲ್ನ ಟೀಮ್‌ದ ಡ್ಯಾನ್ಸ್. ಎಲ್ಲೆಲ್ಯ ಕ್ಲಿಪ್ಪಿಂಗ್ ಪಾಡ್ಯೆ. ಉಂದು ವರ್ಷುನ ಡ್ಯಾನ್ಸ್. ವರ್ಷು ಅಲ್ಪ ಎಂಟ್ರೆನ್ಸ್‌ಡ್ ಮಿಡ್ಲ್‌ಡ್ ಉಲ್ಲೆ. ಈ ಡ್ಯಾನ್ಸ್ ಆನಗ ಯಾನ್ ಅಂಕಿತನಕ್ಲೆ ಹೆಲ್ಪ್ ಮಲ್ಪರೆ ಪೋದಿತ್ತೆ ಕಚ್ಚ ಪಾಡ್ಯೆರೆ. ಅಂಚಾದ್ ಎಂಕ್ ಈ ಸೈಡ್‌ದ ಒಂಜಿ ಕ್ಲಿಪ್ಪಿಂಗ್ ದೆತ್ತಿನಿ. ಬೊಕ್ಕ ಸೆಕೆಂಡ್ ಡ್ಯಾನ್ಸ್‌ಗ್ ರೆಡಿ ಆಯೆರ್. ಶ್ರೇಯಾ, ಶ್ರೇಯಾ, ಹಾಯ್. ನಮ್ಮ ತುಳುನಾಡದ ಸಾಂಗ್‌ಗ್ ಡ್ಯಾನ್ಸ್ ಮಂತಿದ್ದೀನಿ. ಕಚ್ಚ ತುತ್ತುದು ತುಳು ಸಾಂಗ್ ಡ್ಯಾನ್ಸ್ ಮನ್ಪುನ ಒಂಜಿ ಪೊರ್ಲೆ ಬೇತೆ. ಅಂಚನೆ ಉಂದು ಲಾಸ್ಟ್ ಡ್ಯಾನ್ಸ್. ಸುಮಾರು ಡ್ಯಾನ್ಸ್ ಇತ್ತುಂಡು. ಯಾನ್ ಮಾತ ವೀಡಿಯೋ ದೈದೆ ಆಂಡ ಪಾಡೊಂದಿಜ್ಜಿ. ಪೊಕ್ಕಡೆ ಯಾನ್ ವಾಯ್ಸ್ ಕೊರೊಡಾತ್ರ ಇತ್ತದಲ್ಲ ಪಾಡ್ಯೆರೆ ಆಪುಜಿ ಕ್ಲಿಪ್ಪಿಂಗ್ಸ್. ಉಂದು ಲಾಸ್ಟ್ ಆರ್ಮಿ ಡ್ಯಾನ್ಸ್. ಉಂದು ಡ್ಯಾನ್ಸ್ ತೂನ ಮಸ್ತ್ ಬೇಜಾರಾಂಡ್. ಮುನನಿದ ಮಾತ ನೆನ್ಪಾಂಡ್. ಸುಮಾರು ಜನ ಡೆತ್ ಆಯೆರ್ ಅವು ಪೂರ ನೆನ್ಪಾಂಡ್ ಪುಲ್ವಾಮಾ ದಾಳಿದ. ಅಂಚನೆ ನಮ್ಮ ಡ್ಯಾನ್ಸ್ ಟೀಮ್ ಉಂದು. ಿದ್ದಾರೆ. ಆಸಕ್ತರು ಶ್ರೀ ಪೊಳಲಿ ಡ್ಯಾನ್ಸ್ ಅಕಾಡೆಮಿಯ ನಿರ್ದೇಶಕರನ್ನ ಭೇಟಿಯಾಗಬಹುದು ಹಾಗೂ ಇದರ ನೃತ್ಯ ತರಬೇತಿಗಾರರಾದ ಕಾರ್ತಿಕ್ ಮಾಸ್ಟರ್ ಬೊಕ್ಕ ಇವರು ಸಾಮಾಜಿಕ ಹಾಗೂ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಅತ್ಯುತ್ತಮ ನೃತ್ಯ ನಿರ್ದೇಶನವನ್ನು ನೀಡುತ್ತಾರೆ. ದಿಂಜಿ ಸೊಲ್ಮೆನ ಈ ಪೊರ್ತುಡು ಸಂದಾಯ್ತ ಮತ್ತೊಂದಲ. ಅಂಚನೆ ಎಂಕುಲು ವನಸ್ ಮಂತುದು ಮುಲ್ತುದು ಬೆಂಜನ್ ಪದವುಗು ಪೋಪ ಇತ್ತೆ. ಬೆಂಜನ್ ಪದವುಡಿನ ಅಜ್ಜನ ಕೋಲ. ಅವು ವ್ಲಾಗ್ ಎಲ್ಲದ ವ್ಲಾಗ್‌ಡ್ ಬರ್ಪುಂಡು. ಓಕೆ ಫ್ರೆಂಡ್ಸ್, ನನ ಎಲ್ಲದ ವ್ಲಾಗ್‌ಡ್ ತಿಕ್ಕುಗ. ಉಂದುವೇ ವ್ಲಾಗ್ ಎಲ್ಲೆಲ ಕಂಟಿನ್ಯೂ ಆಪುಂಡು.